ಹರಿ ಓಂ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಸೋನು ತುಲು ಟಾಕ್ಸ್. ಹಾಯ್ ಫ್ರೆಂಡ್ಸ್, ರಿಸೆಪ್ಷನ್ಗೆ ರೆಡಿ ಆತೆ ಕಾಣಿಗೆ ವಿಡಿಯೋ ಮಾಡ್ತಾರೆ ಆಯ್ಜಿ ಚೂರು ಗಡಿಬಿಡಿ ಇಟ್ಟು ರೆಡಿ ಆಯ್ನಿ. ಸೊ ಇಂಚ ರೆಡಿ ಆತೆ ಒಂದು ಸಾರಿ ನಮಗೆ ಎಲ್ಲ ಇಂಚ ರೆಡಿ ಆತೆ ಆಂಡ ಇನ್ನಿಲ್ಲ ಬರ್ಪ ಬೇಗ ಪಂಡ ಆ ಒಂದು ಮೇನ್ ಪಕ್ಕನಾರೆ ಹಸ್ಬೆಂಡ್ ಇನ್ನಿಜ್ಜರಾರು ಕೋಡೆ ಧರ್ಮಸ್ಥಳ ಪೋತಿರು ಇನ್ನಿಜ್ಜರಾರು ಅಂಚೆ ಕೊರ್ತಿಗೆ ಮೇನ ಸಾಧ್ಯ ಜಾಲರೆ ಸಿತ್ತೆಂಚಿನ ಉಂಡವಳು. ಸೊ ರೆಡಿ ಆತು ಪಿದಾಡೊಂದಿಲ್ಲ ಅತ್ತಿಗೆ ಪುರ ಬೈದಿರು ಅತ್ತಿಗೆ ಬಾಲೆ ಮಾಮಿ ಪುರ ಪೋಪು ನಿತ್ತೆ ಬಸ್ ಎಲ್ಲ ಬಿಡ್ತುಂಡು ಆಟೋ ಬೈದಿಂಡಿಗೆ ಅಂಚ ಮೆಲಾನೆ ಪೋಪು ನೆಡ್ಡೆ ತೋಜುಂಡು. ಸೊ ತೂಕ ಕೆಸರಡು ಪೋಪುನ ಮನ್ನಗನೇ ಅದೇ అయితే ಇಜ್ಜಿ ಒಂದು ಗಟ್ಟಿ ಆತುಂಡೆ ಪಂಡ ಬರ್ಸೈತು ಜತ ಕಾಂಡೆ ಅಂಚ ಒಂದು ಗಟ್ಟಿ ಆತುಂಡು ತೊಂದರೆ ಇಜ್ಜಿ ಕೋಡೆಡ್ದು ಓಕೆ ಗಟ್ಟಿ ಉಂಡು ಅಂತ ಕೆಸರಂಡ ಮುಟ್ಟುಲಾ ಕೆಸರು ಅವ್ಳು ದೆಕ್ಕರೆಲ್ಲ ಹೊಂದಿಜ್ಜಿ ಆಟೋಲ ಒಂದು ಆಪುಂಡು ಚಾ. ಸೊ ಟಿಫಿನ್ ಅವಲೆ ಮಲ್ಪುನಂದು ಚಾ ಪುರ ಬರ್ತಾ ಬೇಗ್ಲ ಬಿಸ್ಕಿಟ್ ಪುರ ಕೊರ್ತುಂಡು ಬಾಲೆಗ್ಲ. ಸೊ ಎಂಕುಲ್ನ ಚಾ ತಿಂಡಿ ಅಲ್ಲೇ ಪೋದುಂಡು ಬೇಕು ಏಂಡೆಡ ಕುಲ್ವೇನು ಪೂಜೆ ಪುರ ತೂದೆ ಸತ್ಯನಾರಾಯಣ ಪೂಜೆ ಪುರ ಇಪ್ಪುಂಡಿನಿ. ಇಬ್ಬಕ್ಕೆ ಏನಾಗಿದೆ ಪಂಡ ಪತ್ತೊಂದೇ ಇಪ್ಪೊಡಿ ಮೇನು ಬುಡಿಂಡ ಅಂಚಿ ಇಂಚಿ ಬಲ್ಪುವೆ ಒಯ್ಪುವೆ ಅರ್ಥ ಪತ್ತೊಂದೇ ತಿರ್ಗೋಡಾತೆ ನಾನು. ಸೊ ತುಕ್ಕ ಮುಳ್ಸಲ್ ಅಮ್ಮ ಸುಲೆ ಮೂಳು ಅಮ್ಮ ಸೂಲಣಿ. ಎಸ್ ಆಟೋ ಬೈದಿಂದ ನೋಡಿ ಬರೋಡಾತೆ ಶಿವು ಮಗನ ತಿನ್ನಿ ಅಂತ ತಿನ್ನಿ. ಹಾಂ ಹೋಯ್ ಬಾಬು ಬಂಚೂರು ಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ ಮನಗೆ ಮನೆಯ ಸಿದ್ಧಿ. ಒಳ್ಳೆ
ಕೃಷ್ಣಾಯ ವಾಸುದೇವಾಯ ಹರಯೇ ಪರಮಾತ್ಮನೇ ಪ್ರಣತ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಮುಂದೆ ಪುರೋಹಿತರ ಮಾರ್ಗದರ್ಶನದಂತೆ ಸಭಾಪೂಜೆ ಕಾರ್ಯಕ್ರಮ ನೆರವೇರಲಿಕ್ಕಿದೆ. ನೂತನ ವಧುವರರು ಹಾರ ವಿನಿಮಯ ಮಾಡಲಿಕ್ಕೆ ರತ್ನಾಕರ ದಂಪತಿಗಳು ನೂತನ ವಧುವರರ ಹತ್ತಿರ ಹಾರವನ್ನು ಕೊಡ್ತಾ ಇದ್ದಾರೆ. ನಮಗೆ ಚೋಚ ನಿಮ್ಮನ್ನೆಲ್ಲರನ್ನು ಕರೆಸಿ ಸತ್ಕಾರ ಮಾಡಿದರೆ ಋಣಾನಿ ಭೂಮಿ ವಾಕ್ ಚತುರ್ಥಿಯಿಂದ ಸೋಮೃತ ಅಂತ ಅಂದರೆ ಬಂದಂಥ ಸತ್ಕಾರಕ್ಕೆ ನಾವು ಅದಷ್ಟು ಋಣಾನಿ ಹಿಂದಿನ ಕಾಲದಲ್ಲಿ ಹುಲ್ಲಿನ ಚಾಪೆ ಮಾಹಿತಿಯನ್ನು ಕೊಟ್ಟು ಆ ಮಕ್ಕಳನ್ನು ಪ್ರಬುದ್ಧರನ್ನಾಗಿ ಮಾಡುವಂತಹ ಒಂದು ಶಿಕ್ಷಣ ಸಂಸ್ಥೆಯ ಮುಖ್ಯಸ್ಥರಾಗಿ ಅವರು ಇಂದು ಈ ಸ್ಮಾರಕದಲ್ಲಿ ರತ್ನಾಕರಾಯರ ಆಮಂತ್ರಣದ ಮೇರೆಗೆ ಅತ್ಯಂತ ಸಂತೋಷದ ಈ ಮಂಗಲ ನಿಧಿಯನ್ನು ಸ್ವೀಕರಿಸಿ ಮತ್ತೆ ಮುಂದೆ ಏನು ಅಂತ ನಾನು ಉಮೇಶ್ ರಾಯರ ಬಾಯಿಯಲ್ಲಿ ನಾವು ಕೇಳೋಣ. ನಾನೇ ಹೇಳುವುದರಿಂದ ಉಮೇಶ್ ರಾಯರೇ ತನ್ನ ಮಂಗಲ ನಿಧಿಯನ್ನು ರತ್ನಾಕರರಾವ್ ದಂಪತಿಗಳು ನೂತನ ದಂಪತಿಗಳು ಉಮೇಶ್ ರಾಯರಿಗೆ ಅರ್ಪಣೆ ಮಾಡ್ತಾರೆ. ಇದು ಉಮೇಶ್ ರಾಯರಿಗೆಲ್ಲ ಸಂಘ ಪರಿವಾರ ಪ್ರಬೋಧಿನಿ ವಿದ್ಯಾಸಂಸ್ಥೆಗೆ ಈ ಮಂಗಲ ನಿಧಿಯನ್ನು ಅರ್ಪಣೆ ಮಾಡಿರುತ್ತಾರೆ. ನಮಗೆ ಜಸೋ ಅಂತಿದೆ ಒಂದು ತಿಂಡಿ ಜೈ ಇದೆ. ಯಾರೆಲ್ಲ ಊಟ ಆಗಲಿಲ್ಲ ಅವರು ದಯವಿಟ್ಟು ಆದಷ್ಟು ಬೇಗ ಊಟದಲ್ಲಿ ಭಾಗವಹಿಸಬೇಕು, ಭೋಜನದಲ್ಲಿ ಭಾಗವಹಿಸಲು ವಿನಂತಿಸಿ. ಯಾಕೆಂದ್ರೆ ಹೇಳಿದರೆ ಕೊನೆಯ ಪಂಕ್ತಿಯಲ್ಲಿದ್ದೇವೆ. ಫ್ಯಾಮಿಲಿ ಫೋಟೋ ಲಾಸ್ಟ್ ಪಂಕ್ತಿ ಸಾಂಗ್. ರಿಸೆಪ್ಷನ್ ಫಂಕ್ಷನ್ಗೆ ಹರೀಶ್ ಪುಂಜಿ ಸರ್ ಬತ್ತಿರು. ಮದಿಮೈ ಬೊಕ್ಕ ಮದಿಮಲೆಗೆ ವಿಶ್ಮಲ್ ಪರೆ ಪೋಂದುಲ್ಲೇರು. ಫಂಕ್ಷನ್ ಪೂರ ಮುಗಿಂಡು ನಾನು ಇಲ್ಲ ಡ್ಯಾಡಿಯಾ ಪರ್ಚೇಸಿಂಗ್ ಉಂಡು. ಫ್ಯಾನ್ಸಿಗೆ ಬತ್ತ ದೊಂಬಿಜ್ಜ ಒಂಜಿ ಪುಣ್ಯ ಒಡೆಗೊಂದು ಗಾಡಿ. ಸೊ ನೆಕ್ಸ್ಟ್ ರೋಡು ಬೇರೆ ಗಟ್ಟಿ ನಿದ್ರೆ ಉಂಡು ಉಣಸ್ಲ ಉಂಡು. ಚಿತ್ತ ಬುರುಂಡ ಮಾತ್ರ ಗುಡ್ಡು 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 ಬಲ್ಪೇರಿ ಗುಡ್ಡು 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 ಬಲ್ಪೇರಿ. ಹಾಯ್ ಫ್ರೆಂಡ್ಸ್, ಆ್ಯಂಡ್ ಫಂಕ್ಷನ್ ಪೂರ ಮುಗಿಂಡು
ಸೊ ಗಮ್ಮತ್ತಾಂಡು ಪೇಟೆ ಪೂರ ಪೋದು ಬತ್ತ ಅಂತ ಬೇಲೆ ಇತ್ತಂಡು. ಸೊ ಮದುವೆ ರಿಸೆಪ್ಷನ್ನು ಹೊರತ ಫಂಕ್ಷನ್ ಆಂಡ್ ನಾನು 31st ಗೊಂಜಿ ಫಂಕ್ಷನ್ ಉಂಡು ಬರ್ರೆ ಅದಾಗೊಂಜಿ ಬರ್ರೆ ಉಂಡು ಊರಿಗೂ. ನಾನು ಎಡಿಟ್ ಪೂರ ಮಲ್ಪುಡಿ ಅಂದ ಹಾಲ ಮುಟ್ಟಾರೆ ಪೋಯ್ಜಿ ಮೂಲು ಎಲ್ಲ ಧರ್ಮಸ್ಥಳ ಪೋದು ಬೊಕ್ಕ ಎಡಿಟ್ ಮಲ್ಪಗ ಅಂದುಲ್ಲೆ. ಸೊ ಈ ವಿಡಿಯೋ ಬಂದಾಗ ದುಮ್ಮು ತರದ್ದು ವಿಡಿಯೋ ಬತ್ತಿಪ್ಪುಂಡು ಎತ್ತ ಮೆಹಂದಿ ನಾಮಕರಣ ಪ್ಲಸ್ ಮೆಹಂದಿ ಬುಕ್ಕ ಮದಿಮೆದ ರಡ್ಡು ವಿಡಿಯೋ ಎಲ್ಲ ಬತ್ತಿಪ್ಪು ಗೊತ್ತುಜಿ ಲೇಟ್ ಆವು ಅಂತ ಮಾಡತ್ತೆ ಆಪುಜಿ ಬೇಲೆತ. ಸೊ ಆ ಜತ್ತಿಪ್ಪುನಾಗ ಅಂತ ಪ್ರೀ ಟೈಮ್ ಮಲ್ಪುನು ವಿಡಿಯೋ ಪಾಡಂದಿನ ಮಸ್ತ್ ಸಮಯ ಅಂಡಿತ್ತೆ ಪಾಡಿನ 10 ದಿನ ಜಾಸ್ತಿ ಅಂಡು ಅದನ್ನ ಮನಸ್ಸು ಇಜ್ಜಿ ಇತ್ತೆ ದುಮ್ಮು ಒಂಜಿ ಸ್ಟಾರ್ಟಿಂಗ್ ಒಂಜಿ ಏನು ಚಾನಲ್ ಮಲ್ಪನಾಗ ಒಂಜಿ ಇತ್ತಿನ ಹುಮ್ಮಸ್ಸಿತ್ತು ಅಂತ ಇಜ್ಜಿ ಪಂಡವೇ ಬಾಲೆ ಕೇನುಜಿ ಹಠ ಮಲ್ಪು ಇಲ್ಲದ ಬೇಲೆ ಪೂರ ಒಟ್ಟುಗಾನಾಗ ಆಪುಜಿ ಬಟ್ ಅವನುಂಡು. ಸೊ ಓಕೆ ಬ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ. ಸೊ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ನಿಗುಲ್ಲ ಫ್ಯಾಮಿಲಿ ಫ್ರೆಂಡ್ಗಳಿಗೆ ಶೇರ್ ಮಲ್ಪಲೆ ಚಾನಲ್ಗೆ ಪುಸ್ತಕ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ. ಸೊ ಫುಲ್ ಬರ್ಪೆ ಬಾಯ್.